ಹಾಯ್ ಮಾತೆರಿಗಲ. ಸೊ ಇನಿ ಫ್ರೈಡೆ ಅಂಚ ಎಂಕುಲು ಇನಿ ಪೊಳಲಿ ದೇವಸ್ಥಾನಗ್ ಪಿದರ್ದ ಪೊಳಲಿದ ಜಾತ್ರೆ ಅಂಚ ಪೊಳಲಿ ಜಾತ್ರೆಗ್ ಪೋಯಿ ಪಂದ್. ಶುಕ್ರವಾರ ಇನಿ ಮೇರ್ಲ ಬಿಸಿ ಅಂಚ ಒಂಜಿ ಅರ್ಜೆಂಟ್ ಪೋದು ಬರ್ಕ ಪಂದ್. ಸೊ ಸಂಡೆ ಲ ರಶ್ ಇಪ್ಪುಂಡು ಅಲ್ಪ ಪೋಯೆರೆ ಬಾಲೆ ಪತೊಂದು ಪೂರ ಕಷ್ಟ ಅಂಚಾದ್ ಎಂಕುಲು ಇನಿ ಪಿದರ್ದ. ತೂಕ ಪೋಯಿ ಜಾತ್ರೆಗ್ ಒಂಜಿ ಪೋವೊಡೆ ದಾಯೆ ಪಂಡ ಒಂಜಿ ತಿಂಗೊಲ್ದ ಜಾತ್ರೆ, ಒಂಜಿ ತಿಂಗೊಲ್ದ ಜಾತ್ರೆಗ್ ನಮ ಒಂಜಿ ಗಳಿಗೆ ಆಂಡಲ ಪುರ್ಸೊತ್ತು ಮಂತ್ ಪೋವೊಡೆ, ಪೋಯಿ ಅಪ್ಪೆನ ಆಶೀರ್ವಾದ ಗೆತೊಂದು ಬರ್ಕ ಪಂದ್ ಇತ್ತೆ ಪಿದರ್ದ. ಅಂಚ ಪೋವೊಂದುಲ್ಲ. ತೂಕ ಪೋಯಿ ಜಾತ್ರೆಗ್ ಜಾನ್ ಮಸ್ತ್ ರಶ್ ಇಪ್ಪು ಜಾತ್ರೆದ ಬೊಕ ಶುಕ್ರವಾರಲ ಇನಿ. ಸಂಡೆ ಮಸ್ತ್ ರಶ್ ಇಪ್ಪು ಅಂಚ ಎಂಕುಲು ಇನಿ ಪಿದಡ್ನಿ ದಾಯೆ ಪಂಡ ಪೋದು ಬರ್ಕರ ಅಪ್ಪ ಪಂದ್. ಬೊಕ ಈ ದೊಂಬು ಉಂಡತೆ ಆಪುಲ್ನ ಇಜ್ಜಿ ಮಸ್ತ್ ದೊಂಬು ಇತ್ತೆ ಅಂಚ ಎಂಕುಲು ಪೋವೊಂದುಲ್ಲ ಪೋಯಿ. ಬುಚ್ಚಿ ತಂತ್ಲೆ ಇದು ತಂತ್ಲೆ ತಂತ್ಲೆ ತಾನಂತಲೆ ಅಲ್ಲಿ ಇಲ್ಲಿ ಪಿರೌಡ್ ಗಾಡಿ. ಅಲ್ಲಿ ಕಾರ್ ಬುಡ್ಪಿನಲ್ಲಿ. ಹಾ ಟಾಟಾ. ಸ್ವಾಮಿ ಜೋಜ ಮಂಪುಲೆ ಸ್ವಾಮಿ ಜೋಜ. ಓಕೆ, ಎಂಕುಲು ದೇವಸ್ಥಾನದ ಉಲಾಯಿ ಪೂರ ಪೋದು ಬತ್ತ. ಬಾರಿ ಶೋಕು, ಏತ್ ಶೋಕು ತೂವೊಲಿ ಪಂಡ ಅಂಚಿನ ದಾಲ ರಶ್ ಇಜ್ಜಿ, ಶೋಕು ಆರಾಮಡ್ ಪೋಯ ಎಂಕುಲು. ಸೊ ಅಪ್ಪೆನ ದರ್ಶನ ಮಸ್ತ್ ಶೋಕು ತೋಜಿಂಡ್ ಎಂಕುಲೆಗ್. ಆತ್ ದಾಲ ನೂಕು ನುಗ್ಗಲ್ ಪನ್ಪಿನ ರಶ್ ಇತ್ತಿಜಿ ಎಂಕುಲು ಪೋನಗ. ಮಸ್ತ್ ಶೋಕುಡೆ ತಿಕ್ಕುಂಡು ದೇವೆರ್ನ ದರ್ಶನಲ. ಬೊಕ ಅಂಚನೆ ವನಸುಗುಲ ಇಂಚನೆ ಕ್ಯೂ ಪೋವೊಂದೆ ಉಂಡು. ಮಸ್ತ್ ರಶ್ ದಾಲ ಉಂತು ಉಂತುದು ದಾಲ ಆತ್ ದಾಲ ಇತ್ತಿಜಿ ಎಂಕುಲು ಪೋಯಿನಾನಿ. ಬೊಕ ಗೊತ್ತುಜಿ, ರಶ್ ಉಂಡು ಆಂಡ ಎಂಕುಲು ಪೋತಿನಾನಿ ಮಸ್ತ್ ಪಂಡ ವಾರದ ನಡುಟು ಪೋಯಿನತೆ, ಅಂಚಾದ್ ಎಂಕುಲು ಒಂಚೂರು ಖುಷಿ ಆಂಡ್. ಸೊ ವನಸ್ಲ ಬಾರಿ ಶೋಕುದ ವನಸ್, ಅವು ಪಂಡ್ರೆನೆ ಇಜ್ಜಿ. ಪ್ರಸಾದ ಶೋಕು ಇತ್ತ್ಂಡ್. ಅಂಚನೆ ಎನ್ನ ಮಗಲೆಗಂತೂ ದೇವಸ್ಥಾನದ ವನಸ್ ಪಂಡ ಬಾರಿ ಇಷ್ಟ, ಎಂಕ್ಲ ಇಷ್ಟ. ಸೊ ಎಂಕಲ್ನ ಕಿನ್ನಿಗ್ ಐರ್ದುಂಬು ಇಷ್ಟ. ಆಲ್ ಸಾರುಡು ಶೋಕು ಉನ್ಪಲ್, ಮಸ್ತ್ ಖುಷಿ ಆಂಡ್. ಅಂಚ ಬೊಕ ಎಂಕುಲು ತಿರ್ಗ್ಯರೆ ಮಾತ ಪೋಯಿಜ, ಮಸ್ತ್ ದೊಂಬುಲ. ದಾದ ಪಂಡ ತಿರ್ಗ್ಯರೆ ಪೋಲಿತ್ತ್ಂಡ್, ಆಂಡ ಮೆರ್ನ ಬಿಸಿ ಇತ್ತ್ ಬರ್ಪಿನ ಕಾಲ್ ಗಡಿ ಗಡಿಗ್. ಸೊ ಮೆರೆಗ್ ಪುರ್ಸೊತೆ ಇತ್ತಿಜಿ ಅಂಚ. ಸೊ ಗಡಿ ಗಡಿ ಕಾಲ್ ಪೂರ ಬರೊಂದಿತ್ತ್ಂಡ್. ಅಂಚ ಬೊಕ ಎಂಕುಲು ವನಸ್ ಮನ್ಪುದು ಬೇಗ ಪಿದಾಡಿ. ಅಂಚಿನ ದಾಲ ಸಂತೆ ಪೂರ ಮಸ್ತ್ ಸಂತೆ ಇತ್ತುಂಡು. ಏತ್ ಸಂತೆ ಇತ್ತ್ಂಡ್, ಮಸ್ತ್ ನಮಕ್ ಉಂದು ಬುಡ್ಲೆ ಕಿಚನ್ ಗ್ ಬೋಡಾಯಿನ ಐಟಮ್ಸ್ ಪೂರ ಕೆಲವು ಕಮ್ಮಿ ಕಮ್ಮಿದ ಪೂರ ಇತ್ತುಂಡು ರೇಟ್. ಮಸ್ತ್ ಪರ್ಚೇಸ್ ಮನ್ಪುನ ಶೋಕು ಮಂದೆಂಡ ಬಯ್ಯದ ಪೊರ್ತುಗಾಂಡ ಶೋಕು ನಮಕ್ ತಿರ್ಗೆರೆ ಮಾತ. ಸೊ ಈ ದೊಂಬು ಕಪ್ಪಿ ತಿರ್ಗುನ ಮಸ್ತ್ ದೊಂಬುಲ ನೆಲಟ್ ಕಾರ್ ದೀಯೆರೆ ಆವೊಂದಿತ್ತಿಜಿ ಆತ್ ದೊಂಬುಗು ಬೆಚ್ಚ ಬೆಚ್ಚ ಇತ್ತುಂಡು. ಸೊ ಮಸ್ತ್ ಖುಷಿ ಆಂಡ್ ಇನಿತ ಒಂಜಿ ದಿನ ದೇವಸ್ಥಾನಗ್ ಯಾನ್ ಸ್ಟಾರ್ಟ್ ಆಯಿನೆಡ್ದ್ ಇಂಚ ಪನೊಂದಿತ್ತೆ ಪೋದು ಬರ್ಕ ಪೋದು ಬರ್ಕ ಪಂದ್. ಸೊ ಇನಿ ಟೈಮ್ ತಿಕ್ಕುಂಡು ಮೆರೆಗ್ ಅಂಚ ಪೋದು ಬತ್ತ. ಸೊ ಖುಷಿ ಆಂಡ್. ದೊಂಬುಡು ಕಾರ್ ದೀಯೆರೆ ಆಪುಜಿ ನೆಲಕ್. ಯಬ್ಬಾ ಆಪುಜಿಯ ಮೂಲು ಕೂಡ ಬತ್ತ ಮೂಲು ಅಂತೆಲ್ಲ ಬಲ ಪಪ್ಪ ಪೋದಾನ್ ಬಲ. ಚನಿ ಹಾಕ್ಯಾರ ನಮ್ಮಮ್ಮ. ಹಾಕ್ಯಾರ ನನಗೆ ದತ್ತನ್ಗ ನಂದು. ಹಾಕ್ಯಾರ ಸರಿ. ಅವು ಬರ್ಚ ಅಂಚಿನ ಇಂದು ಪತ್ತೊಂದು ಚೋನಿಂದ ಚೋನಿ ಇನ್ನೇನು ಪತ್ತೊಂದು. ನವಗ್ರಹ ಶಾಂತಿ ಸಿಗುತ್ತದೆ. ಬನ್ನಿ ಈ ಉಂಗುರವನ್ನು ಪೋಡಿ ಪಾರ. ಬಚ್ಚಂಗಾಯಿಗೆ 400 ರೂಪಾಯಿಗೆ. ಈತ್ ಮಲ್ಲಕ್ಕೆ 400. ಕಮ್ಮಿ ದಿಜ್ಜೆ ಮುಲ್ತೆಗೆ ಜಾಸ್ತಿ ರೇಟ್ ಆಯಲ್ಲ. ಒಂಜಿ ಎಲ್ಲಿಯ ಕೊನ್ಕ ಬತ್ತಿನಿಗ್ ಬಚ್ಚಂಗಾಯಿ ಒಂಜಿ ಕೊನ್ನುಡ. ಇಂದು 400 ರೂಪಾಯಿ ತಾನೆ ಪೂರ? ಇಂದು 400 ರೂಪಾಯಿ ತಾನೆ ಅಲ್ಲ ದತ್ತೋನಿಯ? ಎಂಕುಲು ಬತ್ತದ ಕುಲ್ಲಿಯ ಎಂಚಿನ ರಶ್ ಪಂಡ ಮಸ್ತ್ ರಶ್ ಇತ್ತುಂಡು. ಆಂಡ ದೇವೆರ್ನ ದೇವೆರೆನ ಪೊರ್ಲು ತೂವೊಲಿ ಆತ್ ಶೋಕುಂಡು. ಬೊಕ್ಕ ಒನಸ್ಲ ಅಂಚನೆ ಬಾರಿ ಶೋಕುದ ಒನಸ್ ಪೂರ ಆಂಡ್. ಬೊಕ್ಕ ಸಂತೆ ತೂಪುನ ಏತ್ಲ ಉಂಡು ಕಮ್ಮಿ ಕಮ್ಮಿಗ್ ಮಸ್ತ್ ಐಟಮ್ಸ್ ಮಾತ ಉಂಡು. ಯಾನ್ ಒಂಜಿ ದೆತ್ತೊನ್ನಿ ಅಂದ್ 50 ರೂಪಾಯಿಗ್ ಐಡ್ದ್ ಬೊಕ್ಕ ಉಂದೆಕ್ 100 ರೂಪಾಯಿಗೆ. ಯಾನ್ 100 ರೂಪಾಯಿದ ನೋಟ್ ಕೊರ್ನಿ 50 ರೂಪಾಯಿ ಚೇಂಜ್ ಕೊರಿಯರೆ ಇಜ್ಜಿ ಪಂಡೆರ್. ಅಂಚ 100 ರೂಪಾಯಿ ಚೇಂಜ್ ಇಜ್ಜಿ ಪನ್ನೆಕ್ 50 ರೂಪಾಯಿದ 100 ರೂಪಾಯಿದ 50 ರೂಪಾಯಿಗ್ ಕೊರ್ನಿ. ಅಂಚ ಉಂದು ರಡ್ಡ್ ಪಿಂಕ್ ಯಾನ್ ಬೊಕ್ಕ ಈತ್ ಮಲ್ಲ ಬಚ್ಚಂಗಾಯಿ. ಮಂತೊಂದುಲ್ಲೆತ್ತೆ ಆಮೇಲೆ ಕಟ್ ಮನ್ಪುಲೆ ಮಮ್ಮಿ ಕಟ್ ಮನ್ಪುಲೆ ಮಮ್ಮಿ ಅಂದ್ ಗಡಿ ಗಡಿಗ್. ಅಂಚ ಅಲೆಗ್ ವಾಟರ್ ಮೆಲನ್ ಇಷ್ಟ ಮಸ್ತ್ ಎಂಕ್ಲ ಇಷ್ಟ ಆಂಡ ಒಂತೆ ಜ್ಯೂಸ್ ಮಂತ್ ದೀವೊಡು ಸೆಕೆ ಇಪ್ಪುಂಡು ಗಡಿ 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 ಕರಿಯರೆ ಬೋಡು. ಮಸ್ತ್ ನೀರ್ ನೀರ್ ಮಂತುದು ಮಸ್ತ್ ಕುಪ್ಪಿ ಜಿಂಜ ದೀವೊಡದ. ಬಾಲ್ ಆಪುಂಡು. ಕೋಲ್ಡ್ ಕೋಲ್ಡ್ ಪರ್ಯ. ನೆತ್ತ ಚೋಲಿಡ್ ಉಪ್ಪು ಕರಿ ಮನ್ಪು ಚೊಕ್ಕ. ಯಾನ್ ಒರ ಮಂತಿತ್ತೆ ಅಂದ್ರೆ ಯಾ ತಿಂತೆ ಕರಿ ಮುಟ್ಟು ತಿಂತಿಜೆರ್. ಕಟ್ ಮಾಡ್ತಾರ ಅವ್ರು. ಇದು ಅಲ್ಪಾರ್ದು ಬಂದಿನಲ್ಲ ಬಚ್ಚಂಗಾಯಿ ಮಲ್ಲು. ಅವು ಒಂತೆ ಬೇತೆ ಒಂದು ಎಂತ ಬ್ರೆಡ್ ಬ್ರೆಡ್. ಓಕೆ ಬಚ್ಚಂಗಾಯಿ ಇತ್ತೆ ಎಂಕುಲು ಕಟ್ ಮಂತುದು ತಿನೊಂದುಲ್ಲ. ಉಂದು ಬಚ್ಚಂಗಾಯಿಗ್ ಉಂಡತೆ 400 ರೂಪಾಯಿದ ಬಚ್ಚಂಗಾಯಿ ಉಂದು. ಉಂದು ಎಂಕುಲು ಪೋದು ತೊನ್ನೆಟಲ ಎಂಕ್ಲೆಗ್ ನಿಜವಾದ್ಲ ಎಂಕ್ ಪೊಲೆಲ್ದ ಬಚ್ಚಂಗಾಯಿ ಈತ್ ರೇಟ್ ಉಂಡಂದ್ ಗೊತ್ತುಜಿ. ಸೊ ದಾದ ಪಂಡ ಅಲ್ಪದ ಉಂದು ಇಂಚಿನ ಜಾತ್ರೆಡ್ ಉಂದುವೇ ಫೇಮಸ್ ಬಚ್ಚಂಗಾಯಿ. ಅಂಚಾದ್ ಏತ್ ರೇಟ್ ಆಂಡಲ ಜನಕುಲು ಬತ್ತಿನಕುಲು ಪತೊಂದು ಪೋಪೆರ್. ಉಂದೊಂಜಿ ಪ್ರಸಾದನೆ ಅಂದ್ ಪನೊಲಿ ಅಲ್ಪದ ಬಚ್ಚಂಗಾಯಿ ಅಂಚ. ಐರ್ದ್ ಬೊಕ ತೂಲೆ ಕಂತಿ ಬೊಕ ಉಂದೆನ್ ಉಂಡತೆ ಎಂಕುಲೆ ತಿಂದ್ ಖಾಲಿ ಮನ್ಪೊಡು ರಡ್ಡ್ ಜನ ಬೊಕ ಏರ್ಲ ತಿನ್ಪುಜೆರ್ ದೆತೊನ್ನಾರ್ಲ ತಿನ್ಪುಜೆರ್. ಅರೆಗ್ ತಿನ್ಯರೆಲ ಪುರ್ಸೊತು ಇಜ್ಜಿ ಅರೆಗ್ ಕಟ್ ಮಂತ್ ಕೊರ್ಂಡಲ ಉಪ್ಪಡ್ ಉಪ್ಪಡ್ ಬೊಕ ತಿನ್ಪಿ ಪಂಡ ಅಂಚನೆ ಉಪ್ಪುಂಡು. ಇತ್ತೆ ಎಂಕುಲು ಈತ್ ಮಲ್ಲ ಪೀಸ್ ಅರ್ಧ ಮುಕ್ಕಾಲ್ ಕಾಸ್ ಎಂಕುಲು ತಿನ್ನೊಂದುಲ್ಲ ಕಟ್ ಮಂತುದು. ಸೊ ಈ ದೊಂಬು ಈ ಸೆಕೆಗ್ ಮಾತ ಈ ಬಚ್ಚಂಗಾಯಿ ತಿಂದರೆ ಖುಷಿ ಆಪುಂಡು ಏತ್ ತಿಂಡಲ ಯಾವುಜಿ. ಅಂಚ ಒರಿದಿನೇನ್ ಒಂಚೂರು ಜ್ಯೂಸ್ ಮನ್ಪೆರೆ ದೀಲ ಬೊಕ ಒರಿದಿನೇನ್ ಕಟ್ ಕಟ್ ಮಂತುದು ಬಾಜನಗ್ ದೀಪುಂಡು ನಮಕ್ ಏರ ಬೋಡು ಒಂಜೊಂಜಿ ತಿನ್ಪುನು ಪೀಸ್ ಪೀಸ್ ಅಂಚ. ಸೊ ಮಸ್ತ್ ಎಡ್ಡೆ ಆಪುಂಡು ಬಚಂಗ್ ಮಸ್ತ್ ಈ ಸೆಕೆಗ್ ತಿನಿಯೆರೆ ಗಡಿ ಗಡಿಗ್ ಅಂಚ ಸೊ ಇನಿತ ವಿಡಿಯೋ ಈತೆ. ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ. ಅಂಚನೆ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಂಜರ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ. Bye bye, take care.